ಹಲೋ ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನೆಲ್ ಎಂಚ ಉಲ್ಲರ್ ಮಾತೆರ್ಲ ಎಂಚ ಉಲ್ಲರ್ ಒಂದು ತುಕಗೆ ಕಮೆಂಟ್ ಮಲ್ತು ಪನ್ಲೆ ಓಕೆ ಇನಿತ ವಿಡಿಯೋನ್ ಶುರು ಮಲ್ಪುಗ ಇನಿತ ವಿಡಿಯೋ ನಮ್ಮ ಒಲ್ಪರ್ದು ಶುರು ಮಲ್ಪುಗ ಪಂಡ ಸಂಡೇ ಇರ್ದು ಶುರು ಮಲ್ಪುಗ ಒಂದು ಸಂಡೇ ಬಯ್ಯ ಯಾನ್ ತನಿಷ್ ಎನ್ನ ಹಸ್ಬೆಂಡ್ ಮೂಜಿ ಜನಲ ಎಂಕುಲು ಸಿಟಿ ಸೆಂಟರ್ ಬೈದ ಈ ವಾರ ಪೊಕ್ಕಡೆದಾಲ ಸಿಟಿ ಸೆಂಟರ್ ಬೈದ ಜಾವೆ ರೀಸನ್ ಇತ್ತಂಡ ಐಗೋಸ್ಕರನೇ ಸಿಟಿ ಸೆಂಟರ್ ಬೈದಿನಿ ದಾದ ರೀಸನ್ ಇನ್ನ ಮಿನಿ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ಇತ್ತಂಡ ಅಂದ ಮಿನಿ ಡೌಟ್ ುಲ್ಲರ ಇಜ್ಜಿ ಎನ್ನ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ದಾಲ ಇತ್ತುಜಿ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ಇತ್ತುದಂಡ ಯಾನ್ ದುಮ್ಮೆ ನಿಕಲೆ ವಿಡಿಯೋ ಪಂತುವೆ ಸಂಡೇನ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ಉಂಡು ಸಿಟಿ ಸೆಂಟರ್ಡ್ ಬೇಗ ಬಲೆ ಮಾತಿರ್ಲ ಲೆಟ್ಸ್ ಆಲ್ ಮೀಟ್ ಅಂದು ದಾದ ಕತೆ ಏನ್ ಪಂಪೆ ಎಂಕುಲ್ ಮೂಜಿ ಜನಲ ಸಿಟಿ ಸೆಂಟರ್ ದಾಯ ಬೈದಿನ್ ಪಂಡ ತನಿಷ್ಗೂ ಅಂತೆ ಶಾಪಿಂಗ್ ಮಲ್ಪರೆ ಇತ್ತನೆ ಐಗೋಸ್ಕರ ಅಂದ್ ಬೈದಿನಿ ಕತೆ ದಾದ ಅನ್ ಪನ್ಪೆಕೇನ್ಲೆ ಎಂಕುಲು ಸಿಟಿ ಸೆಂಟರ್ ಬತ್ತದ ಕಾರನ್ ಪಾರ್ಕ್ ಮಂತದ ಲಿಫ್ಟ್ ಡೇ ಪೋಕ ಅಂದ್ ಲಿಫ್ಟ್ ಕಾತೋಂದಿತ್ತ ಬಟ್ ಲಿಫ್ಟ್ ಉಂಡತೆ ಬರ್ಪುನನೆ ತೋಜುಜಿ ಅವ್ ಫುಲ್ ಮಿತ್ತದ ಫ್ಲೋರ್ ಡೇ ತಿರ್ಗೋಂದಿತ್ತಡು ಬೊಕ ಫೈನಲಿ ಎಂಕುಲ್ ಡಿಸೈಡ್ ಮಲ್ತಾ ಓಕೆ ನಮ್ಮ ಸೀದ ಸ್ಟೆಪ್ಸ್ ಡೇ ನಡತೊಂಡ್ ಪೋಯ್ ಎಂದು ನಡತೊಂಡ್ ಬನ್ನಾಗ ಗ್ರೌಂಡ್ ಫ್ಲೋರ್ ಏತು ಶೋಕದ ಕೃಷ್ಣನ ಫ್ಲೂಟ್ ದ ಸೌಂಡ್ ಕೇನೊಂದಿತ್ತನು ಮ್ಯೂಸಿಕ್ ಏನೊಂದಿತ್ತನು ಬತ್ತು ತೂಪೆ ಫುಲ್ ಜನ ಜಿಂಜದೇರು ನನಲ ಆ ಜನಕಲ್ನ ನಡೂಟು ಪೋ ತೂಪೆ ಮೂಲು ಬ್ಯೂಟಿಫುಲ್ ಆಯ್ನ ಲೇಡೀಸ್ ಮಾತೆಲ್ಲ ಸೇರಿದು ಬ್ಯೂಟಿಫುಲ್ ಡ್ಯಾನ್ಸ್ ಪರ್ಫಾರ್ಮ್ ಅಂತಂದುಲ್ಲೇರು ಒಂದು ಜನ್ಮಾಷ್ಟಮಿ ಲೆಕ್ಕದ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ಅಂತ ತೋಜುನು ಎಂಕ್ ದಾಯ ಪಂಡ ಬೇತೆ ಬೇತೆ ಕೃಷ್ಣನ ಬ್ಯೂಟಿಫುಲ್ ಆಯ್ನ ಸಾಂಗ್ಸ್ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ಆವೊಂದಿತ್ತನ ಅಂಚನೆ ಕ್ಯೂಟ್ ಆಯ್ನ ಒಂಜಿ ಕೃಷ್ಣ ಬೊಕ್ಕ ಒಂಜಿ ಕ್ಯೂಟ್ ಆಯ್ನ ಒಂಜಿ ರಾಧೆ ಇತ್ತೇರು ಐಗೋಸ್ಕರ ಗೆಸ್ ಮಾಡ್ತೀನಿ ಜನ್ಮಾಷ್ಟಮಿದ ಲೆಕ್ಕದ ಅಂದ್ ಸೊ ಇನಿ 5th ಎಲ್ಲೆ 6th ಜನ್ಮಾಷ್ಟಮಿ ಅವಾಯ್ ಬೊಕ್ಕ ಮೊಸರು ಕುಡುಕೆ ನಿಕುಲ್ ನಾನ ಬರ್ಪುನಂಚಿನ ಓ ವ್ಲಾಗ್ಸ್ ಲ ಮಿಸ್ ಮಲ್ಪರೇಜಿ ದಾಯ ಪಂಡ ಎಡ್ಡೆ ವ್ಲಾಗ್ಸ್ ಬರೋದುಂಡು ಜನ್ಮಾಷ್ಟಮಿದ ಮೊಸರು ಕುಡುಕೆದ ಪೂರ ನಿಕಲೆಗೋಸ್ಕರ ಆಯ್ನಾತು ಕ್ಯಾಪ್ಚರ್ ಮಲ್ತದ ಶೇರ್ ಮಲ್ಪೆ ಸೊ ಓ ವ್ಲಾಗ್ ಅನ್ನ ಮಿಸ್ ಮಲ್ಪಚ್ಚಿ ಓಕೆ ಸಂಡೇದ ಕತೆ ಆಕ್ಚುಲಿ ಆತೆ ಬೊಕ್ಕ ತನಿಷ್ಗ್ ಶಾಪಿಂಗ್ ಮಲ್ಪುನೆಟ್ಟೆ ಬಿಸಿ ಆದಿತ್ತ ಬೊಕ್ಕ ಅಲ್ಪನೆ ಒಂಚೂರು ಫುಡ್ಲ ತಿಂದಿದೆ ಎಂಕುಲ್ ಸೀದಾ ಇಲ್ಲಾಗ್ ಬತ್ತ ಒಂದಿತ್ತೆ ಸೋಮವಾರ ಬೈಯ ಒಂಜಿ 5:45 6 o'clock ದಾದನ ಆತಂಡು ಎಂಕುಲ್ ಬೈದಿನಿ ಕದ್ರಿ ದೇವಸ್ಥಾನಗ್ ತೂಯಿಪೆಟ್ಟಿಗೆ ನಿಕಲೆ ಗೊತ್ತಾ ಓ ದೇವಸ್ಥಾನಗ್ ಬೈದೆ ಎಂದು ಕಾಂಡೆ ಲಕ್ಕನಗನೆ ತನಿಷ್ಗ್ ಪಂದಿತೆ ಬಾಲೆ ನಿದ್ದಾದಂಡಲ ಅವಡ ಎಂಕುಲ್ ಸೀದಾ ದೇವಸ್ಥಾನಗ್ ಪೋರೆ ಉಂಡ ಅವ ಕದ್ರಿ ದೇವಸ್ಥಾನಗ್ ಕೆರೆ ತಲ್ಪ ಪುರ ಪೋಯಿ ಬೊಕ್ಕ ಶಿವಲಿಂಗಗ್ ನೀರ್ ಮೈಪುಗ ಹನುಮಂತ ನಡೆ ಮುಟ పోదు వర్క ఎంకులు ఒడేముట పోయాను నికలే ಗೊತ್ತಾಪುಂಡು ವಿಡಿಯೋ ತೂವೊಂದುಪ್ಪುಲೆ ಅಂಚನೆ ಅಶ್ವಥ ಕಟ್ಟೆಗ್ಲ ಪೋದು ಸುತ್ತುಗ ಅಂದೆನಗ ಯಾನ್ ತನಿಷ್ ಕೆಲವೇರು ಪೂರ ಇತ್ತೇರಲ್ಪ ಅಪಗ ಒಂಜಿ ಮಾಲೆ ಪಾಡ್ದಿನ ಅಂಕಲ್ ಪಂಡೇರು ಬಯ್ಯರ್ದು ಬೊಕ್ಕ ಅಶ್ವಥ ಕಟ್ಟೆಗ್ ಪೋರೆ ಇಜ್ಜಿ ಅಂದೆ ಆಕ್ಚುಲಿ ಮಧ್ಯಾಹ್ನಡ್ ಬೊಕ್ಕನೆ ಪೋರೆ ಇಜ್ಜಿ ಪಂಡೇರು ಬೊಕ್ಕ ಯಾನ್ಲ ತನಿಷ್ಲ ಸೀದಾ ರಿವರ್ಸ್ ಗೇರು ಬತ್ತಿ ಬೊಕ್ಕ ತನಿಷ್ ಪನೊಂದುಲೆ ಅಮ್ಮ ಒಮ್ಮಾರ ಬಯ್ಯಡು ಮಸ್ತ್ ಕಾರ್ಬನ್ ಡೈಆಕ್ಸೈಡ್ ಬಿಟ್ಪುಣಿರೆ ಗೊತ್ತು ಜಾ ಪೋರೆ ಬಲ್ಲಿ ಅಂತ ಎಂಕು ಕಲ್ಪೊಂದುಲ್ಲೆ ಇತ್ತೆ ಎಂಕುಲು ನೀರ್ ಪತ್ತೊಂದು ಪೋದು ಶಿವಲಿಂಗಗ್ ಅಭಿಷೇಕ ಮಲ್ತದು ಕೈ ಮುಗಿದು ಬರ್ಕ ಅಂದ್ ತನಿಷ್ಠ ನೀರ್ ಕನಪಾಯೆ ಇತ್ತೆ ಪೋಂದುಲ್ಲ ದೇವರೇ ಕೈ ಮುಗಿದು ಅಭಿಷೇಕ ಮಲ್ತದು ಬರ್ಕ ಅಂದ್ ನಮ್ಮ ಮಗಕ್ ಇಡೀ ಈತು ಸುತ್ತು ಬತ್ತ ದೇವಸ್ಥಾನ ಪೂರಲ ಮಿಸ್ ಮಲ್ಪಂದೆ ಒಂಜಿಲ ಪೋಯ ಅಲ್ಪ ಪೋದು ಶಿವಲಿಂಗಗ್ ನೀರ್ಲ ಮೈತದಾಂಡ್ ನನಲ ಮಿತ್ತು ಪೋಯಿ ಪನಂದುಲ್ಲೆ ಫುಲ್ ಓಡೆ ಮುಟ ಹನುಮಾನ್ ನಡೆ ಪೋದು ಮಮ್ಮಿ ವೇಟ್ ಮಾಡ್ತೇವೆ ಪಾಲೆ ನಮ್ಮ ಮೂಲೆ ಕುಲ್ಲುಗನ ಕದ್ರಿ ದೇವಸ್ಥಾನ ಮೂಲೆ ಕುಲ್ಲುಗನ ಯಾಕೆಂದ್ರೆ ಓಡೆ ಫೋನೊಂದು ಬಲ ಅಲ್ಲ ಪುಚ್ಚ ಬರ್ತದೀನಿ ಎನ್ನ ಸ್ವರಕ್ ಲೆಕ್ಕ ನೆಜ್ಜಿ ಬಿಡು ಪುಚ್ಚೆ ಬಿಡು ಏನೇನ್ ಪತ್ತಲೆ ಬೇಜಾರ ಅಂಡ ಬೇಜಾರಾಯ್ತಾ
ಮಂಕಿ ಮಂಕಿ ಗುಡ್ ಗರ್ಲ್ ಅಂದ್ರೆ ಸೆಕೆಂಡ್ ಗರ್ಲ್ ಇಚ್ಚಿ and bad girl and chicken la korpuji dala korpuji yan gobbuve koro nadu undu battu koro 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 give to me tu lage hoipu nave Kushi good girl Kushi good girl give to me baba good girl Kushi good girl Kushi good girl oh oh enna try 1 2 reflect నాడాడు అమ్మోలే ఉండు నాడాడు ಓದುಂಡು ಎನ್ನ ಕೈ ఉండియా ఇడి జాలిడిచ్చి ఎన్న ఓండు ನಿಜ అలా మోలు good live good 1 2 3 ಗೊತ್ತಾಂಡು ಟೆಕ್ನಿಕ್ ಇಜ್ಜ ಒಂಜಿ ಡೌಟ್ ಉಂಡು ಒಂಜಿ ಎಲ್ಲ ಡೌಟ್ ಸರ್ಚ್ ನಿಕ್ಕು ini ದಾದ ಮುಟ್ಟುದು ಚಪ್ಪಲ್ ಮುಟ್ಟುದುಂಡ ಅಲೆ ಸಾಕ್ಷಿ ಒಂಜಿ ಲಡ್ಡು ಮೂಜಿ ಪಿರ ಒಂದು ನೆಕ್ಸ್ಟ್ ಡೇ ಟ್ಯೂಸ್ಡೇ ಕಾಂಡೆ ಮಧ್ಯಾಹ್ನಗ ಕೆತ್ತಿದ ಗಶಿ ಮಲ್ಪುಗ ಅಂದು ಬೋಡಿ ತಿನ್ನೇನು ಪೂರ ಮೂರೊಂದುಲ್ಲೆ ಅಂಚನೆ ಒಂದು ಅಡ್ಡೆಗೆ ಯೂಸ್ ಮಲ್ಪುನ ಇರೆ ನಿಕಲೆ ಗೊತ್ತುಪ್ಪುಂಡು ಜನ್ಮಾಷ್ಟಮಿಗೆ ಅಡ್ಡೆ ಮಲ್ಪೊಡೈತೆ ಸೊ ಐಗೋಸ್ಕರ ಈ ಇರೇನ್ ಪೂರ ದೆಕ್ಕದು ಡೈನಿಂಗ್ ಟೇಬಲ್ ದೀತೀನಿ ನುಂಗರೆಗೆ ಅಂದ್ ಅಂಚನೆ ಒಂಜಿ ಪಾತೆರ ನಮ್ಮ ಏಪಲ ಪಾತೆರ್ನಾಗ ಸಂಬಂಧನು ಒಟ್ಟು ಮಲ್ಪುನ ಲೆಕ್ಕ ಒಪ್ಪೋಡ್ಗೆ ಸಂಬಂಧನು ಏಪಲ ಹಾಳ್ ಮಲ್ಪುನ ಲೆಕ್ಕ ಉಪ್ಪರೆ ಬಲ್ಲಿಗೆ ನಮ್ಮ ಪಾತೆರ ಈ ಪಾತೆರ ಪನೊಂದು ಇನಿತ ವಿಡಿಯೋನ್ ಮುಗ್ಯಾಂದಲೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಪಿರತಿಕ್ಕು ಐನಾತು ಬೇಗ ಬೊಕ್ಕೊಂಜಿ ಪೊಸತಾಯಿನ ವಿಡಿಯೋ ಟೇಕ್ ಕೇರ್ ಅಂಡ್ ಬಾಯ್.